ಶಾರೆ ಸನ್ನಿಧಿ ವಿಶ್ವನಾಥ್ ಶೆಟ್ಟಿ ಅಂಚನೆ ಬ್ಯಾಕ್ ಸಪೋರ್ಟ್ ಐದಂಚಿನ ಸತೀಶ್ ಉಳ್ಳಾರ್ ವಿನ್ಸಿಲೋ. ಸೊ ಜೋರಾಯಿನ ಚಪ್ಪಾಳೆ ಬರಲು ಈ ಸತ್ತಿದ ಎಂಗಲ ಹೊಸ ಪ್ರಯತ್ನ ಕರಿನ ಒಂಜಿ 11 ವರ್ಷದ ಎಂಗಲು ಊರ್ದ ಡ್ರಾಮನ್ ಕನತ್ತದ ಅದು ಮಲ್ದಿನ ಡ್ರಾಮನ್ ಕನತ್ತದು ಎಂಗಲು ಮಲ್ತೊಂದಿತ್ತ ಈ ಸತ್ಯ ಎಂಗಲು ಎಂಕುಲೆ ಬರೆಪಾದ ಒಂದು ಓಲ್ಲ ಈ ಡ್ರಾಮಾ ಓಲ್ಲ ಆಗ್ತದೆ ಊರು ಓಲ್ಲ ಆಗ್ತದೆ ಸೊ ಎಂಕುಲೆ ಬರೆಪಾದ ಎಂಕುಲೆಗೆ ಬೋಡ ಇಲಕ್ಕ ಇಂಚ ಬೋಡ ಕತ್ತಿನಂಚ ನೇಯ್ದು ಮಲ್ತಿನ ಡ್ರಾಮಾ ಕೊಂಡನ ಶೋಷಣೆದ ಮಿತ್ತು ಬರೆತ ಎಂಗಲು ಕೊಂಡು ಆ ರೀತಿಗೆ ಬಂಗಾಡು ಒಲ್ಪ ಒಲ್ಪ ಹಾಕ್ಲಿಕ್ಕೆ ಶೋಷಣೆ ಹಾಕೊಂಡು ಐತ ಬಗ್ಗೆ ಡ್ರಾಮಾ ಹೋಗ್ಕೊಂಡು ಅಂತ ಎಂಗಲ್ ಲೇಡೀಸ್ಲ ಕ್ಯಾರೆಕ್ಟರ್ ಸತಿ ಮಸ್ತ್ ಮಾಡಿದ್ರು ಒಟ್ಟಿಗೆ 18 ಜನ ಕ್ಯಾರೆಕ್ಟರ್ ಉಳ್ಳೇರು ಅಂಡ್ ಎಂಗಲ್ 45 ಜನ ಹಿಂಗಲ್ಲ ಗಮ್ಮತ್ ಕಲಾವಿದದ ಉಲಾಯಿ ತಂಡೊಳ್ಳೆರು ಮಾತೆರೆಗಳ ಕೊರ್ರೆ ಆಪುಜಿ ಅಂಚಾದ ಬೆಜ್ಜಿದ ವರ್ಷ ಚೇಂಜ್ ಮಲ್ತು ಕೊರಪ ಈ ಸತಿ 18 ಜನ ಕಲಾವಿದರಿಗೆ ಪಾಠ ಕೊಡ್ತಾ ಅಂಚ ಮ್ಯೂಸಿಕ್ ಕೊರ್ರೆ ಊರುಡ್ದು ಬರಂದಲ್ಲಿ ಮ್ಯೂಸಿಕ್ ಡೈರೆಕ್ಟ್ರು ಅಂಚಿನ ಈ ಸತಿ ಹೊಸತನ ಬಂದಾಗ ಒಂದು ಟೈಟಲ್ ಸಾಂಗನ್ನು ನಮ್ಮರೆ ರಜನೀಶ್ ಬರೀತೀರಿ ಅವೇನು ಪದ್ಯವನ್ನೊಂದಲ್ಲೇ ನಮ್ಮ ಹೊರ ಸ್ಥಳೀಯ ಕಲಾವಿದರಿಗೆಲ್ಲ ಪ್ರೋತ್ಸಾಹ ಕೊರಡು ಬಂದು ನನಗೆ ಉದ್ದೇಶ ಹೇಳಿ ಅಂಚೆ ಪಟ್ಟದು ಕೊಡ್ತೇನೆ ಆ ಪದ್ಯನು ನಮ್ಮ ದೇವದಾಸ್ ಕಾಪಿಕಾಡ್ ಬಂತೀವಿ ರೆಕಾರ್ಡಿಂಗ್ ಮುಂದೆ ಹಾಕೊಂಡು ಅದಕ್ಕೆ ಡೈರೆಕ್ಷನ್ ಮ್ಯೂಸಿಕ್ ಡೈರೆಕ್ಷನ್ ಕೊಡ್ತೀವಿ ಗುರು ಬಾಯರ್ ಫಿಲ್ಮ್ಗೆ ಬರ ಕೊಡ್ತೀನಿ ಅದು ಆ್ಯಕ್ಚುಲಿ ಕೂಡ ಒಂಜಿ 2 ಪದ್ಯ ಉಂಟು ಐಟು ಒಂಜಿ ಪದ್ಯನು ವಿಜಯ್ ಕುಮಾರ್ ಕೊಡಿಯಲ್ ಬಾಯಿ ನಾನು ಬರೆಯೋದಿಲ್ಲ ಅವೇನು ನಮ್ಮ ಬೇರೆ ಮುಲ್ಕಿದಾರ್ ರವೀಂದ್ರ ಪ್ರಭು ಆರ್ ಬನ್ನೊಂದಲ್ಲಿ ಸೊ ಟೋಟಲಿ ಒಂತೆ ಫಿಲ್ಮ್ ಸ್ಟೈಲೇ ಬನ್ನುವಲ್ಲಿ ಲೆಫ್ಟ್ ಎಂಕುಲೆ ಪ್ರೊಡ್ಯೂಸ್ ಮಾಡ್ಕೊಂಡು ಎಂಕಲನೆ ಡೈರೆಕ್ಷನ್ ಎಂಕಲನೆ ಕತೆ ಪೂರ ಮಾಡ್ತದ್ದು ಒಂದಕ್ಕೆ ಫುಲ್ ರಚನೆ ಒಂಜಿ ಸಂದೀಪ್ ಶೆಟ್ಟಿ ರಾಯ್ ಹೊಸ ಹುಡುಗಿ ಇತ್ತೆ ಆಲ್ರೆಡಿ ಊರುಡು ಫಿಲ್ಮ್ ಪೂರ ಫೇಮಸ್ ಅಲ್ಲಿ ಆಯನನಿ ತಂಡ ಉಂಟು ಡ್ರಾಮದ ಮಲ್ತೊಂದಲ್ಲಿ ಅಂಚನೆ ಬಲೆ ತಿಳಿ ಬರೆದ ಸ್ಕಿಟ್ ಪೂರ ಮಾಡ್ತೀವಿ ಹುಷಾರಾಗಿ ಒಂಜಿ ಹೊಸ ಜವಾನಿದಾಗ ಒಂಜಿ ನಮಸ್ಕಾರ ಬಂದಿಲ್ಲ ಯಾನಿಕ್ಲ ಪ್ರತಿದ ಸಂತೋಷ್ ಶೆಟ್ಟಿ ಪೋಲಾಡಿ எனக்கு ಮಸ್ತ್ ಪೆರ್ಮೆ ಆಪಣ எனக்கு ನಮ್ಮ ಪೆರ್ಮೆದ ನಮ್ಮ ಮೋಕಿದ ಯುಎ ಇಂಟರ್ನ್ಯಾಷನಲ್ ಟೈಟಲ್ 2022 ವಿನ್ನರ್ ಅಂಚನೆ ಮಾಡೆಲ್ ವಿನ್ನರ್ ಆಯ್ನಂಚಿನ ಕೊರಿಯೋಗ್ರಾಫರ್ ಅಂಚನೆ ನೃತ್ಯ ನಿರ್ದೇಶಕರ ಅಂಚನೆ ತನ್ನ ಸ್ವಂತ ಒಂಜಿ ಟೀಮ್ ಕಟ್ಟೊಂದು ಇದಕ್ಕೆ ಮಸ್ತ್ ಜನಕ್ಕೆ ಡ್ಯಾನ್ಸಿಂಗ್ ಕಲ್ಪದೆ ಪುಗರ್ತ ಪಡೆ ನೆಂಚಿನ ಶ್ರೀಯುತ ಗೌತಮ್ ಗಂಗೆ ನಮಸ್ಕಾರ ಮಸ್ತ್ ಖುಷಿ ಆಪಡು ಗಮ್ಮತ್ ಕಲಾವಿದರು ನಾಟಕ ಸೇರ ಕಾರಣ ವಿಶ್ವನಾಥ್ ಶೆಟ್ಟರಂದೆ ಬರಲಿ ಪಂಡ ಹರ್ನಾಶ್ವರ ರೀತಿ ನಡಿ ತಂಡಕ್ಕೆ ಸೇರ್ರೆ ಆಂಡ್ ಒಕ್ಕ ಕಲಾ ಸೇವೆ ಮಲ್ಪನ ಏಪಲೊಂಜಿ ಎಂಕ್ಲೊಂಜಿ ಏಪಲ ಎಲ್ಲಿ ಆಶೆ ಇರ್ತದೆ ಆ ಆಶೆ ಊರುಡ್ಲ ಮಲ್ತಿತ್ತ ಸಾಧಾರಣ ಊರುಡ್ಲ ನಾಟಕ ಮಲ್ದ ಇತ್ತೆ ಪುರ ಪಿಕ್ಚರ್ ವಿಡಿಯೋ ಆಲ್ಬಮ್ ಪುರ ಮಲ್ತೊಂದಿಲ್ಲ ಆಯ್ತೊಟ್ಟಿಗೆ ಈ ಸೇವೆಲ್ಲ ಮಲ್ಪನ ಮುಲ್ಪ ದುಬೈದ ತುಲ್ಬೇರ್ನ ಎದುರು ಮಲ್ಪನ ಅವಲೊಂಜಿ ಭಾಗ್ಯಂದೆ ಪನಲ್ಲ ಎಂಕ್ಲ ಇದು ಒಂದು ಹವ್ಯಾಸಿ ಒಂದು ನಾಟಕ ಕಲಾವಿದ ಅನ್ನ ಇದಕ್ಕೆ ಈ ಒಂದು ಪೊರ್ಲಗಂಟದ ಗಮ್ಮತ್ ಕಲಾವಿದ ಟೀಮ್ ಒಟ್ಟಿಗೆ ಬೈದಾರೆ ಅಂಚನೆ ನಾಟಕದ ಟೈಟಲ್ ವಾಗಲಿಗೆ ಪುಟ್ಟದಾನ ಮಾತೆರ್ನ ಬಾಯಿಗೆ ಪೂರ ತುಳುನಾಡು ಜಾಸ್ತಿ ಅಂತ ಇಲ್ಲಾಡು ನಾವು ಚದಪ್ಪನ ಈ ಹವ್ಯಾಸಿ ಕಲಾವಿದರ ಒಟ್ಟಿಗೆ ಸೇರಿ ಇರಿಗಲ ಒಂದು ರೋಲ್ ಕೊಡ್ತೇವೆ ಬಂದು ಕಡಿಮೆ ಆಗ್ಬೋದು ಅಂಚನೆ ಬರ್ತಾನೆ ಮಾರ್ಚ್ ಮಾಡಲ್ಲ ಈ ಒಂಜಿ ವಿಭಿನ್ನವಾದ ಒಂಜಿ ಪಾತ್ರ ಎಂಕ್ ತಿಕ್ಕಿನ ಅವು ರಿವೀಲ್ ಮಲ್ಪುಜಿ ಎಲ್ಲೊಂಜಿ ಪೂಜೆ ಗೊತ್ತಾಗ ಸೊ ಅಂಚ ಒಂಜಿ ನೇನು ಎಂಕ್ಲಿಗೆ ಸಪೋರ್ಟ್ ಮಲ್ಪಡು ಮಾತಾಡಲ್ಲ ದುಬೈದ ತುಳುವೇರು ನಿಖಿಲ್ ತೂಜಿನ ಬೇತೆ ಎಲ್ಲ ತೂರ್ನ ಕೇರ್ಲಿಜಿ ಮಾತಾ ತುಳುವೇರು ಬತ್ತೆ ಎಂಕ್ಲಿಗೆ ಸಪೋರ್ಟ್ ಮಲ್ಪಡು ಒಂದು ಮೀಟರ್ ಕಲಾಕಲದ ವಿನಂತಿ ಎಂಕ್ಲ ಅಂಚನೆ ಗೌತಮ್ ನಮ್ಮ ಪೆರ್ಮೆದ ನಮ್ಮ ಮುಖ್ಯದ ಗಮ್ಮತ್ ಕಲಾವಿದರು ಇವೆ ಪಂಪಿನ ಸಂಸ್ಥೆಯನ್ನು ಪುಟ್ಟ ಪಾಡ್ದು ಸರ್ ಸುಮಾರು 11 ವರ್ಷ ಮುಟ್ಟ ಬೇತೆ ರೀತಿಯ ಸಮಾಜ ಸೇವೆ ಮಲ್ಪನ ಮೂಲಕ ಮಸ್ತ್ ಗುರುತಿಸ ಒಂದು ಇದಕ್ಕೆ ಅಧ್ಯಕ್ಷರಾಯ ನಮ್ಮ ರಾಜೇಶ್ ಕೊತ್ತಾರಲ್ಲೇರು ಸರ್ ನಮಸ್ತೆ ನಮಸ್ತೆ ಮಸ್ತ್ ಖುಷಿ ಆಪಡು ತುಲೆ ನೆತ್ತ ಟೈಟಲ್ ತಗೊಂಡಿದ್ದಾರೆ ಕೊಲ್ಲಿ ದೇಶಡು ತುಳು ರಂಗ ಪ್ರತಿಬಿಂಬ ನಮ್ಮ ಪೆರ್ಮೆದ ನಮ್ಮ ಮೋಕಿದ ತುಳುನಾಡ್ದ ಈ ಒಂಜಿ ಉರ್ಲಗಂಟದ ಈ ಒಂಜಿ ತುಳು ನಾಟಕವನ್ನು ಮಸ್ತ್ ನಾಟಕವನ್ನು ಬೆತ್ತೆ ದಿಗ್ಗಜ ನಮ್ಮ ನಿರ್ದೇಶಕರು ಮಲ್ತಿನ ಶ್ರೀಯುತ ಲಯನ್ ದಾಸ್ ಕಾಪಿಗಾಡ ಅದು ಮಸ್ತ್ ನಾಟಕವನ್ನು ವಿಜಯ್ ಕುಮಾರ್ ಕೊಡಿಯಲ್ ಬಾಯ್ ದಿನೇಶ್ ಕಂಕರಾಡಿ ದಿನೇಶ್ ಹತ್ತಾವರ್ ಮುಕ್ಲಪುರ ರಚನೆ ನಿರ್ದೇಶನ ಮಲ್ತದ್ದು ಮಸ್ತ್ ಪುಗರ್ತ ಎತ್ತೇ ಒಂಜಿ ಶೋ ಆಯ್ನಂಚಿನ ನಾಟಕಲ್ಲ ನಮ್ಮ ಗಮ್ಮತ್ ಕಲಾವಿದ ವಿವಿಧ ತಂಡ ಮಲ್ತದ್ದು ಮಸ್ತ್ ಪುಗರ್ತಿನ ಪಡ್ತದೆ ಮಸ್ತ್ ಖುಷಿ ಆಪಡು ಬರ್ಪಿನ ದಿನೊಟ್ಟು ಮಾರ್ಚ್ 10 ಮಸ್ತ್ ಮಲ್ಲ ಮಟ್ಟಿನ ಎಮಿರೇಟ್ಸ್ ಥಿಯೇಟರ್ 4 ಗಂಟೆಗೆ ಬೈಯಾಡಿ ವಾಗಲಿಗೇಡು ಪುಟ್ಟತನ ನಮ್ಮ ರಂಗಸಾರಥಿ ವಿಶ್ವನಾಥ್ ಶೆಟ್ಟಿ ನಿರ್ದೇಶನ ಮಲ್ದ ನಿಂಚಿನ ಸಂದೀಪ್ ಶೆಟ್ಟಿ ರಾಯಿ ಒಂದು ರಚನೆ ಮಲ್ದ ನಾಟಕ ಮಸ್ತ್ ತೇರುಂಡು ಐತ ಬಗ್ಗೆ 2 ಪಾತ್ರೆರನ್ನ ನಾಟಕದ ಬಗ್ಗೆ ಪನ್ಬಂದ ಸಾಮಾಜಿಕ ನಮ್ಮ ಇನಿತ ಜೀವನ ಶೈಲಿಗೆ ಇನಿತ ಟ್ರೂ ಸ್ಟೋರಿಗೆ ಇತ್ತೆಲ್ಲ ನಮ್ಮ ಸಮಾಜದ ಹೆಂಚಿನ ಪುರ ಅವನನ್ನ ಅದಕ್ಕೆ ಸಂಬಂಧಪಟ್ಟಿನ ಒಂದು ಕಂಟೆಂಟ್ದ ಡ್ರಾಮಾ
ಬೊಕ್ಕ ಕಾಮಿಡಿ ಉಂಡು ಅಂಚನೆ ನಮ್ಮ ಕುಟುಂಬದ ನಮ್ಮ ಇಲ್ಲಡ ದಾದ ಒಂಜಿ ವ್ಯವಸ್ಥೆ ಉಪ್ಪುನ ಐತ ಬಗ್ಗೆ ಉಂಡು ಬೊಕ್ಕ ಪಿದೇ ಪೋಂಡು ಐತೆ ರೋಡ್ ಎಂಚಿನ ಒಂಜಿ ವಿಷಯ ಕಾಮಿಡಿ ವಿಷಯ ಆಪುಂಡು ಐತ ಬಗ್ಗೆಲ್ಲ ಇಂಚಿನ ಪೂರ ವಿಷಯದ ಒಂಜಿ ಕಂಟೆಂಟ್ ಉಪ್ಪುನ ಇಂಚಿನ ಡ್ರಾಮಾ ವಾಗಳಿಗೆಡ್ ಪುಟ್ಟದನ ಸಂಗೀತ ಶುಭಕರ ಬೆಳಕು ಕೊರೊಂದುಲ್ಲೆಂದಕ್ಕೆ ಎಡ್ಡೆ ಬೊಕ್ಕ ಎಕಡ್ ನಮ್ಮ ನೆಕ್ ರಚನೆ ಗೀತ ರಚನೆ ರಜನೀಶ್ ಮಾಲ್ತೊಂದುಲ್ಲೆರಿ ಅಂಚನೆ ನೆತ್ತ ಕುಡಂಜಿ ಗೀತ ರಚನೆ ವಿಜಯಕುಮಾರ್ ಕೊಡಿಲ್ ಬೈಲ್ ನಮ್ಗೆ ಮಲ್ತೊಂದುಲ್ಲೆರಿ ನೆತ್ತ ಒಂಜಿ ಪದ್ಯನ ದೇವಸ್ ಕಾಪಿಕಾಡ್ ಡಾಕ್ಟರ್ ದೇವದಾಸ್ ಕಾಪಿಕಾಡ್ ಅಂಚನೆ ರವೀಂದ್ರ ಪ್ರಭು ಪಂಡದು ಒಂಜಿ ಆಲ್ಮೋಸ್ಟ್ ಒಂಜಿ ಎಡ್ಡೆ ಕ್ವಾಲಿಟಿ ಕನ್ನಪುನಂಚಿನ ಪ್ರಯತ್ನ ನಿಮ್ಗೆ ಮಲ್ತೊಂದುಲ್ಲ ಸಂತೋಷ್ ಮಸ್ತ್ ರಾಜೇಶ್ ಮಸ್ತ್ ಖುಷಿ ಆಪುಂಡು ನಮ್ಮ ಪೇರ್ ಮೇಲೆ ದುಬೈಡ್ ನಮ್ಮ ಒಂಜಿ ಕರ್ಮಭೂಮಿ ತ್ಯಾಪಂಡ ನಮ್ಮ ಮಾತೆ ಬೆಂಡ್ರ ಬೇದಿನಪ್ಪಡು ಅಂಚದಪ್ಪುನ ಈ ನಾಟಕ ಮಲ್ಪಡ ಮಸ್ತ್ ಕಷ್ಟ ಉಂಟು ಹವ್ಯಾಸಿ ಕಲಾವಿದರು ಏರ್ಲಿಂಟ್ ನಮ್ಮ ಪ್ರೊಫೆಷನಲ್ ವೃತ್ತಿಪರ ಕಲಾವಿದರು ಕಲಾವಿದರು ಅಂಚದಪ್ಪುನ ಈ ಹವ್ಯಾಸಿ ಕಲಾವಿದರು ಸೇರ್ಸದು ಇಗಳು ಗಮ್ಮತ್ ಕಲಾವಿದರು ಟೀಮ್ ಮಾಡ್ತದೆ ಇದಕ್ಕೆ ಒಂದು 11 ವರ್ಷದ ನಾಟಕ ಕೊರೊಂದಿಲ್ಲ ಐದು ಸುರುಕಾದ ಮಾತೇರ್ನ ಪರವದೆಯನ್ನು ಉಡಲ್ದಿನ ಸೊಲ್ಮೆ ಸಂದರ್ಭ ಅಂತಂದಿಲ್ಲ ನನ್ನಲಾತ ದುಂಬುದ ನಾಟಕ ಎಡ್ಡೆ ರೀತಿ ಊರ್ದು ಬರಡು ಅಂಚನೆ ನಮ್ಮ ಅಂಚಿನ ಪುರಲ್ ದಪ್ಪ ಆದಿಮಾಯ ಸಾರಸೀಮಿತ ವಡತಿ ಶ್ರೀ ರಾಜೇಶ್ವರಿ ಅಪ್ಪನ ಆಶೀರ್ವಾದ ಅಂಚಿನ ಕಡಿಲಪ್ಪ ಭ್ರಮರಾಂಬೆ ಅಂಚಿನ ತುಳುನಾಡದ ಮಾತ ದೈವ ದೇವರ ನಿಖಲವಿತ್ತು ಶುಭಾಶೀರ್ವಾದ ಖಂಡಿತ ಉಪ್ಪಳ ಬಂದು ಕೇಳೊಂದು ಮೂಲಕ ಮಾತೇನೆ ಉಡಲ್ ಸೊಲ್ಮೆ